ಪದ್ರಾಡ ಕಾಲ ಅಂಡ್ ಗಂಟೆ ಬೇಲೆ ಪೂರ ನೆಲೊಚ್ಚಿದು ಅಂಡ್ ಕುಂಟಾರ್ದದ್ದು ಪೂರ ಅಂಡ್ ಮಾಮಿಲ ಸಚ್ಚುನ ದೇವಸ್ಥಾನ ಪೋತೇರು ಪೂಜೆ ಉಂಡು ಸಚ್ಚುನ ಪೂಜೆ ಉಂಡು ಅಂಚ ಪೋತೇರು ಮಧ್ಯಾಹ್ನ 11 ಗಂಟೆ ಬರ್ರೆ ನಿಂತೇರು ಭಟ್ರು ಅಂಚ ಪೋತೇರು ಕಡೆ ಅಂಚ ಎಂಕ್ಲೆ ಒಂಜಿ ಬೇತೆ ಬೇಲೆ ಪೋಯತ್ತೇನೆ ಬ್ಯಾಂಕ್ ಚೂರು ಲೇಟ್ ಆವೊಂದುಂಡವು ಡಿಲೇ ಆವೊಂದುಂಡು ಆರು ಪಣೊಂದಿಲ್ಲೇರು ನನ್ನ ಒಂಜಿ ಗಂಟೆ ತಾಗು 1.5 ಗಂಟೆ ತಾಗು ಪಣೊಂದಿಲ್ಲೇರು ಅಂಚ ಇಲ್ಲಡೆ ಉಲ್ಲ ಅಂಚೆ ತೆಂಕಲು ಪಂಡ ಕಜಿಪು ಉಂಡು ಬಸ್ಸಲ್ಲದ ಉಪ್ಪುಡದೆ ಬಸ್ಸಲ್ಲದ ಉಂಡು ಕಜಿಪು ನಂಗೆ ಒಂಜಿ ಟೊಮೆಟೊ ಸಾರು ಮಲ್ಪುಗ ಬಂದು ಯಾಲೆನ್ನ ಕಂಡೆಲ್ಲ ಸೇರಿದು ಇಲ್ಲೆನ್ನ ಕಂಡೆ ಡೆಡಿಕೇಶನ್ ಟೊಮೆಟೊ ಸಾರು ಎಂಕಲ ಕಿಚನ್ ಚೂರು ಶೋಕಿಜ್ಜಾವೆ ಐಕ್ ತುಪ್ಪಾಯರ ನೆಸಲ್ ತಪ್ಪದೆ ತೊಂದುಲೇರು 1 ನಿಮಿಷ ಎಂಟು ಪೂರ ಅದು ಆತಂಡು ಬೇರೆ ನೆಸಲ್ ತಪ್ಪು ತೊಂದುಲ್ಲೇರು ನಾನೊಂದು ಎನ್ಸಿಲ್ಲ ಹಿಂಗ ಹೊಡತೆ ಹಿಂಗಿಜ್ಜಿ ಕೊಂದರುಡು ಇನ್ನು ಕೊಂಡಣಿ ಮನ್ಪುಂಡು ಟೊಮೆಟೊ ಸಾರು ಕೇಳಿ ಅದೇ ಹಾ ಎಂಕಲ ಗೊತ್ತುಂಡು ಅರ್ನ ಸ್ಪೆಷಲ್ ಗೊತ್ತಂಡೆ ಯಾರು ಬೇತೆ ಒಂಜಿ ಅಂಚಿನ ಒಂಜಿ ತೂದು ಮಲ್ತೊಂದುಲ್ಲೇರು ಸ್ಪೆಷಲ್ ಮಾತ್ರ ಅರ್ನ ಟೊಮೆಟೊ ಸಾರು ತುಕ ಎಂಚಾಪುನ ಟೊಮೆಟೊ ಸಾರು ತಿಂದತುದೇ ಗೊತ್ತಾಡು ತಿಂದತ್ತು ಪರ್ದತಿ ಟೊಮೆಟೊ ಸಾರನ ಪರ್ದದು ಗೊತ್ತಾಡು ಅವು ಕೆಲಸಲ್ಲಿ ಆಪುಂಡಿ ಅಂಚಿಂಚ ಪಾತೆಲ್ಲ ಎಂಕಲ ಮೂಲು ಸೀತಾಫಲ ಮರ ಉಂಡು ತೋಳಿ ಓಂಡಿ ಸೀತಾಫಲ ಅದೇ ತೋಜನ್ ನಿಕ್ಳಿಗೆ ಕಾಂಡೆ ಒಂಜಿ ದೆತ್ತು ತಿಂದದ ಆಂಡೆ ಪರ್ದದಿತ್ತು ಒಂಜಿ ಸೀತಾಫಲ ಮಸ್ತ್ ಉಂಡು ಅಂಚುಂಡು ಅವು ಚುಕ್ಕುದ ಮರ ಬೊಕ್ಕ ಕೆಲವು ದೈಕಲ್ ಪುರ ಉಂಡು ಅಂಚಿ ಕರ್ಬುದುಂಡು ತೋಳಿದ್ಲೆ ರಡ್ಡ ಕರ್ಬು ಹಾಕಲು ಮೂಲಂಕಿಲ ಗಿರಿಕಿಲು ಕುಯ್ ಪಣೊಂದು ಅವು ತೋಜುಜಿ ನಿಕ್ಲೆ ತೋಜರ ಲಾಕ್ ದೆಪ್ಪೆರ್ಲ ಪೋಡ್ಗೆ ಆಪು ನಿಂಕ್ ಮುರಣಂಜಿ ರಾತಂಡು ಪತ್ತದ ಮಾತ್ರ ತುಲೆ ಮಸ್ತುಂಡು ಎಂಕಲ ಇಲ್ಲಲ್ಲ ಒಂಜಿಂದು ಒಂಜಿ ಪುಚ್ಚುಂಡು ಗೊತ್ತುಪ್ಪು ನಿಕ್ಲೆಗೆ ವ್ಲಾಗ್ ತೂತಾ ಇರತ್ತೆ ತಿನ್ನಕ್ಲೆ ಗೊತ್ತುಪ್ಪು ಬೊಕ್ಕ ರಡ್ಡಿನ ಆಯ್ಲುಳ್ಳ ಒಂಜಿಂದು ಚೆರಿ ಒಂಜಿ ಇಂಚಿ ಪಕ್ಕ ಬರ್ತೇನೆ ಒಂಜಿ 2 ತಿಂಗಳಾಯ್ತು ಆತದೆ 2 ತಿಂಗಳಾಯ್ನದೆ ಬರ್ತದೆ ಗೊತ್ತಾಂಡು ಐನಾಜ್ ತಿಂಗಳಾನ್ ಬರ್ತದೆ ಎಂಜಿನ ಅಲೆಗೆ ಆದುಪ್ಪ ಆತು ಅಲ್ಲಿ ಬರ್ತದೆ ಆಯ್ತದೆ ನಾನು ಮಸ್ತ್ ಕಿನ್ನಿಡು ಬೈಜ್ಜಲ್ಲ ಒಂಚೂರು ಇತ್ತದ ಮಲ್ಲಾದಿತ್ತದ ಇದು ಕೊಂಜಿಂದು ಭಾರಿ ಜೋರ ತೆಂಬೆ ಬ್ರೌಣಿ ಎಂಚಿದಲ್ಲ ತುಲಂಚಿ ಫುಲ್ಲು ನಿದ್ರೆಡುಲ್ಲೆ ಮಾತ್ರ ಬೊಕೊಂಜಿ ಬೇಗ ಬ್ರೆಡ್ ಪಂಡ ಮಸ್ತ್ ಇಷ್ಟ ಬ್ರೆಡ್ ಪಂಡೇಟಿಗೆಲ್ಲ ಹಾಕ್ತೇವೆ ಬ್ರೆಡ್ ಬ್ರೌಣು ಬ್ರೆಡ್ ಅವೇ ತುಲೆ ಬ್ರೆಡ್ ಪಂಡ ಆಂಡಾಗಿ ಜಪ್ಲೆ ಬ್ರೆಡ್ ಇತ್ತ ಪಾಡದ ನಿಕ್ 2 ಸಲ ಪಾಂಡು ಕಾಂಡೆ ತುಲೆ ಕೊಂಚಿ ಪೌಡ್ರ್ ಪಾಡ್ದೇರು ಮೇಲಿಗೆ ಅವು ಪೇನ್ ಪುರ ಆಪ್ನತೆ ಐತ ಪೌಡ್ರ್ ಪಾಡ್ದೇರು ಸೊ ಎಕ್ಕಂಚ ಕಿರ್ಮೊಂದುಂಡು ಪಾಪ ಅಂಚಿ ಜನ ಏಪಲ್ಲ ಜಿತ್ತುಪ್ಪದು ಇತ್ತು ಬರ್ತನಾಗ ಇದೆಲ್ಲ ಹಾಕದು ಕುಲ್ದಲ್ ಅದದೇ ಅದ ಹಾಯ್ ಪನ್ ಹಾಯ್ ಒಂದೇ ಶರಿ ಕೊಂತೆ 20 ರೂಪಾಯಿ ಕೊಂತೆ ಇತ್ತಂಬೇರು ಪೂರ ಬೆಚ್ಚ ಮಂತನಿಗೆ ಸಾಮಾನ್ಯ ಒಬ್ಬರ ಪಾರ್ದರಿ ಮುಂಚಿ ಕೆಂಪು ಮುಂಚಿ ಒಂಜಿ 5 ಕೆಂಪು ಮುಂಚಿ ಜೀರಿಗೆ ಒಂಜಿ ಏತ್ ಟೇಬಲ್ ಸ್ಪೂನು ಜೀರಿಗೆ ಒಂದು ಅರ್ಧ ಟೇಬಲ್ ಸ್ಪೂನ್ ಜೀರಿಗೆ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೊಕ್ಕ ದಾಸೆಮಿ ಇಂಗ್ ಬೊಕ್ಕ ಮೆತ್ತೆ ಬೊಕ್ಕ ದಾದನ ಮಂಡ್ರಲ್ಲಿ ಪಾಂಡ್ ನೀರು ಪಾಂಡೋಡು ಮೆಂತೆ ಮುಂಚಿ ಬೇವು ಸೊಪ್ಪು ಪೂರ ಪಾಡು ಇತ್ತೆ ನಂತೊಂದುಲ್ಲೇರು ಪಂಡ ಆಯಿಲ್ ಪಾಡು ಅಂದೇನೆ ಬೆಚ್ಚಮಂತ ಒಂದುಲ್ಲೇರು ಬೆಚ್ಚಮಂತ ಒಂದುಲ್ಲೇರು ಒಂದು ಕೂಡ ಪರಿಮಳ ಬರೋದುಂಡು ಸ್ಮೆಲ್ ಹಿಂಗದನ ಈ ದಾಸ್ಯಮಿದ ಬೊಕ ದೆತ್ತ ಜೀರ್ದಾರಿ ಪೂರ ಸ್ಮೆಲ್ ಬರೋದು ಅವು ಜೀರ್ದಾರಿಯ ಪೊತ್ತು ಅವು ಜೀರ್ದ ಸುರುಕ್ಕೆ ಪಾಡಿ ಬರ್ದ ವೀಡು ತೂಪುಡಿ ಬೊಕ ಅರ್ಧ ಬರ್ದ ಮಲ್ಪುಡಿ ಬೇವು ಸೊಪ್ಪು ಇತ್ತ ಪಾಡ್ನಿಲ್ಲಿ ಪಂಡ ಅವು
ಸರಿ ಅತ್ತೆ ಪಂಡಿನ ಅವು ಕರಂಚಿಂದ ಅವು ಕಪ್ಪು ಕಪ್ಪ ಅಂಡು ತುಲೆ ಅವು ದಾಸೆ ಐತೆ ಎಂದು ದಾಸೆ ಮೆತ್ತು ಜೀರ್ದಾರಿ ಇಜ್ಜ ಅಂದ ಐತೆ ಮಜ್ಜಾನ ಜೀರ್ದಾರಿ ತುಕೆ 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 ಜೀರ್ದಾರಿ ಅಂತ ತೂಪ ಫಸ್ಟ್ ನೀರು ಫಸ್ಟ್ ಒಂದು ಟೊಮೆಟೊ ಪಾರ್ದ ಆಯ್ ಬೊಕ್ಕ ಕೊಂಚೂರು ಕಾಯಿ ಮುಂಚಿ ಶುಂಠಿ ಮರ ಪಾಡ್ದು ಮಿಕ್ಸ್ ಮಾಡ್ತದೆ ಅವು ಬೊಕ್ಕ ನೀರು ಪಾಡೋದು ನೀರು ಪಾಡ್ದಾದ ಟೊಮೆಟೊ ಚೂರು ಬೈಯರ ಬಿಡೋಡತೆ ನೀರು ಪಾಡ್ದು ಬೊಕ್ಕ ಮಸಾಲೆ ಉಂಡತೆ ಪೊಡಿ ಮಲ್ತದೆ ಆ ಮಸಾಲೆ ಉಂಡದೆ ಜೀರಿಗೆ ಕೊತ್ತಂಬರಿ ಮತ ಪಾಡ್ನ ಇನ್ನು ಡ್ರೈ ಪೊಡಿ ಮಂತದು ಉಪ್ಪ ಐನ ಪೊಡಿ ಮಂತದು ಬೊಕ್ಕಂದಕ್ಕೆ ಪಾಡ್ದು ಕೊದ್ದಿರೋದು ಏಳು ಸಾರು ಕೊದ್ದಿ ಒಂದುಂಡು ಬೊಕ್ಕ ಈಗ ಚೂರು ಪುಳಿತ ನೀರ್ಲ ಪಾಡೋಡು ಬೊಕ್ಕ ಚೂರು ಉಪ್ಪು ಪಾಡ್ದು ಕೊದ್ದಿ ಒಂದು ಉಪ್ಪು ಲಾಸ್ಟಿಗೆ ಒಗ್ಗರಣೆ ಒಂದು ಒಗ್ಗರಣೆಗೆ ಮಾತ್ರ ಕಪ್ಪಾದಿಂದ ಅಂಡು ಪೂರ ನೆಂಜಿನ ಕಪ್ಪ ಏನಿದೆ ಇವಾಗ ಎಂಚಿನ ಯಾವ ಸೂ ತೆಕ್ಕಾಲೆಯಾ ಒಗ್ಗರಣೆ ಪಾಡಿ ಸಾರು ಟೊಮೆಟೊ ಸಾರು ಉಗ್ಲ ಬೆಲ್ಲು ತೂಲೆ ಜೊತೊಂದಿನಿ ಪಾಪ ಅಲ್ಲಿಗೆ ಮುರಂದಿಚ್ಚ ಒಂಜಿ ಸೋಮವಾರ ತಿಂಚನ ವೆಜ್ ಎಂಕ್ಲೆ ಪಾಪ ಇನ್ನಿಲ್ಲ ವೆಜ್ ಇನ್ನಿ ಟೊಮೆಟೊ ಸಾರು ಅಂಡ ಅಲ್ಲಿಗೆ ಕೊಜಪ್ಪುಡು ಜನ ಪೇರು ಮದ ಪಾಡುವ ಇನ್ನು ತಿನ್ಪಲೆ ಇತ್ತೆ ಬಡವದು ಪುಂಚ ಬುರುಂದಿನ ಒಯ್ ಬಿಲ್ಲು ಲಕ್ಕದಿ ಲಕ್ ಮಧ್ಯಾಹ್ನ ಅಂಡು ಒನಸು ನೋಡ್ಚ ಉಂಪು ಜನ ಅಲ್ಲ ಉಗುರ್ತುಲೆ ನೆಟ್ಟೆ ಉಗುರುಂಡತ್ತ ಅಜ್ಜಿ ಇಂದು ಅವ ತುಲೆ ಉಗುರು ಉಟ್ಪುಂತುಲೆ ಅಲ್ಲಿ ಉಗುರು ಉಟ್ಪುಂತುಲೆ ಅಲ್ಲಿ ಪರ್ಷಿಯನ್ಗೆ ಏರಣ ಪಂಡುವೇನ ಬಟ್ ಪರ್ಷಿಯನ್ ಕ್ರಾಸ್ದು ಪರ್ಷಿಯನ್ ಹತ್ತು ತುಲೆ ಉಗುರ್ತುಲೆ ಅಲ್ಲವೇ ಆಳು ಬರ್ತು ನಿಮ್ಮ ಇಂಚ ಉಗುರು ಬಿಡ್ದು ಇಂಚ ಪತ್ತದು ಚರ್ಮ ಉಗುರುಡು ಇಂಚ ಗಟ್ಟಿ ಪತ್ತದು ಬರ್ತುನಿ ಅಲ್ಲ ನಮ್ಮ ಮೆತ್ತಂಚ ಬಾರಿ ಜೋರುಲ್ಲಲ್ಲಿ ಇದು ಜೋರುಲ್ಲ ಲತ್ತು ಜೋರುಲ್ಲೆ ಆನವೇ ಅತ್ತಮ್ಮ ಬಾಯ್ ಅವೇ ರಪ್ಪಗೇಂಡು ಏರನ್ನೆಲ್ಲ ತೊಟ್ಟ ಸೌಂಡ್ ಮಂತನ ಮಾತ್ರ ಇತ್ತೆ ಬಲ್ತಂದಪ್ಪಲ್ ಅಂಚ ತಿನ್ಪೇರು ದಾದಾನೆಲ್ಲ ತಿನ್ನೊಂದಿಲ್ಲ ಇಂಕಲ ಕೊರಡು ಉಂಡು ನೀವು ತೊಟ್ಟ ಸೌಂಡ್ ಅನ್ಬ್ಲೆಗೆ ಖಾಲಿ ಜಸ್ಟ್ ಇತ್ತೆ ಪೋಪಲ್ತಲೆ ಅವೇ ಕೇಂಡು ಸೌಂಡ್ ಕೇಂಡು ಅವೇ ಸಾರು ರೆಡಿ ಆತಂಡು ಟೇಸ್ಟ್ ಅನ್ಪೇರ ಜನ ರೆಡಿ ಇಲ್ಲೇರು ಅವು 6 ಮಂತಿನ ಸೂಪರ್ ಅಂತ ಬೇತೆಕ್ಲಿ ಪನ್ನ ಒಪಿನಿಯನ್ ಕೇನ್ಗ ಬೇರೆ ಪನ್ನದಲ್ಲಿ ಶೋಕ್ ಆತನ ತುಕ ಶೋಕ್ ಆತನ ಯಾನ್ ಐಕೋಸ್ಕರ ಉಪ್ಪುಲ ರೆಡಿ ಮಂದಿದ್ದೆ ಉಪ್ಪು ರೆಡಿ ಸಾರಿಗೋಸ್ಕರ ಏನ್ ಚಾತನ ಸಾರ್ ಅವೇ ಶೋಕ್ ಆತನ ಸೂಪರ್ ಎಂಚ ತಿಂಡಿ ಸೂಪರ್ ಅಮೋಲ್ ಮನ್ಪಲ್ಲ ಪೂರ ಸಾರ್ ಮಂತಿನೇರು ಏನ ತೀರ್ ಬಗೆ ಕಡೆ ಬಂದಾಗ ಬಂದ ಯಾರು ಮಂತಿದ್ದೀನಿ